ಶಿವ ಪೃಥ್ವಿ ಈ ಸರ್ತ ಪ್ರಾಜೆಕ್ಟ್ ಇಡಿ ನಿಂಗೆ ಹಳ್ಳಿ ಜೀವನದ ಬಗ್ಗೆ ಕೊಡ್ತೇನೆ ಅಂಚ ನಾನು ಹಳ್ಳಿಗೆ ಪೋಂದಿಲ್ಲ ಈಗೆಲ್ಲ ಬೈದನ್ನು ಭಾರಿ ಅಡ್ಡಿತ್ತೇನೆ ಮಾರೆ ಹಳ್ಳಿಯ ಅಂದ್ಯಾ ಬಲ ಪೊಯ್ಯ ಇಂಕ್ಲ ಇಂಥ ಚೇಂಜಸ್ ಕೊಡಿತ್ತು ಪೊಯ್ ಏ ಯಾನ್ಲ ಬರ್ಪೆಯ ಏ ಕಲಿತಿಕ್ಕೊಳತ್ತ ಕಾಲಿಲ ದಿಕ್ಕನು ಮಾತಾಡದಿಕ್ಕನು ಬಾಲೈ ಅಂಚನ ನಮ್ಮ ದೂರ ಪುಣ್ಯ ಕುಡ್ಲಾಗಿಯಾ ಅವು ಗೊತ್ತುಂಡ್ಯಾ ಕುಡ್ಲಾಡಂದು ಕುಡ್ಲಾಡೋಲ್ಪ ಊರು ಊರು ಕಂಬ್ಳ ಅಣ್ಣ ಸಮಸ್ಯೆ ಮಾತ ಪರಿಹಾರ ಆತಂಡತಿ ನನದಾನೆ ಮಂದೆ ವೆಚ್ಚ ಮಂತೊಂದುಲ್ಲರಿ చూపిన కన్నుకు సమస్య పరిహార అండల నిజవాయిన సమస్య శురువాపినే నన్న ಅಯ್ಯೋ ರಾಮ ಎಂಕಾ ಪೂಜಿಯ ಬಚ್ಚುಂಡೆ ತುಂಡಿಯ ಪೋಯರೆ ನಾನು ಒಂತೆ ಪುನಿಯ ಬಲೆಯ ಒಂತೆ ಒಂತೆ ಬಂದು ಗೋಡೆ ಮುಟ್ಟಲ್ಲ ತಂಬತ್ತ ಮಾರೆ ಒಂತೆ ಪುನಿ ನನ್ನ ಪ್ರಾಜೆಕ್ಟ್ ಕೊಡೋದು ನಿಖಿಲ್ ನೆತ ಬತ್ತಿನತ ನಿಖಿಲ್ ಇಂಚಮಂತನೇ ಎಂಚ ಮಾರೆ ಛೇ ಅವು ಬಿಡ್ಲಿ ಹಂಚಿ ತುಲಿಯವರ ಎಂಚಿನೆ ಅಲ್ಲಿ ಇಡೆ ಮುಟ್ಟ ಬತ್ತ ಮಾರ ನನ್ನ ಇಲ್ಲು ದಿಗ್ದು ಜನಿನ್ನ ಇಲ್ಲಿ ಬಿಡು ಒಂದೇನು ಬರೋ ತೂಂಡ ಬೇನೆ ಬೇಜಾರು ಪೂರ ಮರಪುಂಡು ಎಂಚಿನ ನಾನು ಒಂತೆ ಪುನಿ ಬಲೆ ಬಲೆ ಇಡೆ ಮುಟ್ಟ ಬರ್ತದ ಪಿರುವ ಪುನಿ ಎಂಚ ಬಲೆ ಉಂತ್ಯ ಸಂತು ಅರ್ಜೆಂಟ್ ಬರೋದು ಸರಿ ಯಾವ ಉಂತ ಬಲ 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 ಪೋರ್ಚಿಯ ಪೋಡಿಗೆ ಅಪ್ಪನ ಮಾರ ಈ ರೈಲನ್ನು ಉಂತಾವಲಿ ಪಡಿಕೆ ಚೂರು ನೀರು ಗೋರ್ ಮಾರೆ ನೀರ ಅಬ್ಬಾ ಕೊರಿಯಾ ನೀರು ಕೊರಿಯಾ ಬಾಜೆಲ್ಲ ಒಂದೊಂದು ಪಂಡ್ಲೆಕ್ಕ ಈ ಹಳ್ಳಿ ಜೀವನದ ಬಗ್ಗೆ ಬರೆಯರೆ ದಾನೆ ಮನಸ್ಸು ಮಾಡ್ತೀನಿ ಅವ್ವ ಅವು ಹಾಂ ದಾ ಸೌಂಡ್ ಹಾಕೊಂಡು ತುಲಿ ಅಲ್ಪ ನಿಖಿಲ್ ಫಸ್ಟ್ ದಾದ ಸೌಂಡ್ ಹಾಕಿ ನಿಖಿಲ್ ಇದು ವಾಣ್ಣ
ಅಣ್ಣ ಕಂಬಳ ಬೊಪ್ಪನ ಸಾದಿ ಹೆಂಚಿ ಆ ಜನ ಪಾತಿರ್ನಿಜ್ಜಿಯ ಪೋದು ಪೋದು ನಿಂದ ಪಂಡತೆ ಅಂಚ ನ್ಯಾಪಾತೇರೆ ಅಣ್ಣ ಕಂಬಳ ಗುತ್ತು ಬೊಪ್ಪನ ಅಂಚನ್ನ ಎಪ್ಪಡಿಗೆ ಆ ಜನ ದಾಯ ಮಾರೆ ಅಂಚಲ ಬಲ್ತೀನಿ ಅವೇ ಇಂಕ್ಲ ಗೊತ್ತಾವದಿಜ್ಜಿ ಬಂಪೆ ಅಯ್ಯವ್ವ ಬೊಕ್ಕ ದಾಯಕ್ ಮಾರೆ ಗೊತ್ತಿದ್ದಿನ ಊರ್ಲ ತುಂಬ ಇದ್ದ ಅಯ್ಯೋ ಎಂಚನ ಸುಧಾರ್ಥ ಕೊನಲೇ ಮಾರ್ರೆ ಎಂಚಿನ ಮಾರೆ ಒಂದು ಅಲ್ಪ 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 ಮೂಜಿ ಸಾಧ್ಯ ಎನ್ನ ಪ್ರಕಾರ ಸಾದಿ ಇನ್ನೂ ಬಂದೋಜು ಇದುವ ಬಲೆಂಚು ಬೈ ಅತ್ತೆ ಶಿವ ಆ ಕಟ್ಟೆ ಕೊಂಚ ಕೈ ಮುಗಿನ ದಾನೆ ಆಯ್ತು ಸೀದಾ ಬತ್ತಾತೆ ಅಂದ್ಯ ಅಡಿಪುಣ ಜನಲ್ಲ ಪಣ್ಣ ಮಾರೆ ಕೈ ಮುಗಿಯರೆ ಇಂದೆ ಕ್ಯಾರೆ ಮಂತಿಜೆ ಆ ಕಟ್ಟೆ ಅವಲೆಪ್ಪಾಡು ಇಲ್ಲಿಂದು ಆತ ತುಕ ಅಂದ್ಯ ಅಂದ್ಯ ಇಂದುವೇ ಇಲ್ಲ ಎಂಚ ಎನ್ನ ಪ್ರಾಜೆಕ್ಟ್ಗೆ ಪಂತಿನ ಇಲ್ಲತ ಸರಿಯಾಯಿನ ಜಾಗಲ್ಲ ತಂಬತ್ತಾಯಿ ಸಂತಾನ ಬೇಜಾರಂ ಪರ್ಚಾವೆ ಎಡ್ಡ ಇಲ್ಲಲ್ಲ ತುಂಬ ಬೈದಾರು ಮಾತ್ರ ಆವು ಮಲ್ಲೇಜಿ ಓಕೆ ಏ ಬೀಗ ಬಾರ್ದೇರಿಯ ಮಾತಾ ಅರೇಂಜ್ಮೆಂಟ್ ಮಂತು ಕೊರ್ಪೆ ಬಂದಿನಾರು ಶೇ ಮಲ್ಲ ಜನಲಕ್ಕೆ ಪಂಡ ಮಾರೆ ಮಾತ ಅರೇಂಜ್ಮೆಂಟ್ ಬಂಪ ಬಂದು ಎಂಚಿನ ಒಂದು ಏ ತೂಲೆಗೆ ಅಲ್ಪ ಓಲಂಡ ದೀದು ಪೇರನ್ ತೂಲೆಗೆ ಮುದಾದೆ ಕತ್ತಲ ಕತ್ತಲುಂಡು ಮಾರೆ ಆ ಜನ ಕೊಂಜಿ ಕಾಲ್ ಹಾಕ್ಲಿ ಎಂಕಲ್ ಬೈದ ಇಲ್ಲಾಗ ಕೀಜಿ ಮೂಲು ತರ್ಕೊಲ್ ದೀತಿಜೇರು ಮಹಾಬಾಲಕ್ ಬಂತೆ ನಾನಲ್ಲ ಬೈಜನ ಬೈಜೇರ್
ಆಯ್ ಬರುವೆ. ಹೌದನಿ ಅವ ಸರಿ ಯಾವ ಸಂತು ಮಹಾಬಲೆ ಬೊಕ್ಕ ಎಂಚ ನಮ್ಮ ಪ್ರಯಾಣಪುರ ಇಲ್ಲ ನಾಡ್ರಂತೆ ಬಂಗಾಂಡು ಸಾದಿಪುರ ನಾಡ್ರೆ ಮಸ್ತ್ ಬಂಗಾಣತ ಹೊರಕಿ ಕೊರ್ಪಾರ ಉಂಟಮ್ಮ ಉಂಟು ಬರ್ಪ ಅಮ್ಮ ಶರ್ಮನ್ ಪರ ಬಳ್ಳಿ ಅವ ಉಂಟಾ ಓ ಬಾಗಿಲು ಓಪನ್ ಅಂಪಿಯ ಬೇಗ ಎಂಕ ಬಚ್ಚೊಂದುಂಡು. ಇವರ ದೆಪ್ಪು ಮಾರ ಬೇಗ ದಿಪ್ಪಿಯ ಅವಡತ ಡಬಾಲೆ ಕುರ್ಚು ಅಂತಕ್ಕಂಥ ಮೂಲ್ದಿಲ್ಲ ಓಲ್ ಮೂಲ್ ದೇವಡ ಮೂಲ್ ಮಗ ಮೂಲು ಸ್ವಾಮಿ ಸತ್ಯನೇ ಸೂಪರ್ ಮಾರಿ నేను ఒరితొంದು బయలుదేరత్తా నన్నల അത് ആൻറ്റിക് പീസ് ലക്ക അവിടെ മാറേ ഓലാണ്ട് ദിയോട് പോന്നാണ് നല്ല എസ്കേപ്പ് ಅಂತ ದಿಯೋ ಇಲ್ಲೆಂಚಂಡಮ್ಮ ಇಲ್ಲು ಸೂಪರ್ ಉಂಡು ನಮ್ಮ ಊರು ಹಾಂ ಯಕ್ಷಗಾನ ಸಪ್ತ ಉಂಡು ಅಂದ ಒಂಟೆ ಯಕ್ಷಗಾನ ಮಾಡಲು ನಂಕು ಹಾಂ ಮಗ ಅಡ್ರೆಸ್ ನಾಟ ಹಾಂ ಚೂರು ಅನ್ನಗ ಅದೇಗ ನಿದ್ರೆ ಬರ್ತನು ಅಂಚ ಒಂಟೆ ಬಣ್ಣಗ ತಾಡಾನ್ ಹಾಂ ಇಂದ ಚೌಕಿಟ ಪ್ರಸಾದ ಆಯೋಗು ಎಂಕೈಟ್ ನಂಬಿಕೆ ಇಚ್ಚಿ ಮಾಟಿರಗುಲ ಡೇರ ಡ್ಯಾಂಪರ್ ಉಂಪುನ ಸಿಂಪುನದ ಬಗೆಯ ಆಲ ಮಂಡವೆ ಸಮನ್ಪಚ್ಚಿ ಎಣ್ಣ ಹುಡುಗೆ ಮಾಟ ಕಂತು ಕೊಡ್ಪೆ ಆವಟ್ಟ ಅವನ್ನ ಅವ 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 ಒನ್ನದ ಅನುಕ್ಕು ಪಿರಾಕುದ ಸಾಮಾನು ದಟ್ಟಿಪಿನಿ ಪಂಡ ಭಾರಿ ಮಲ್ಲ ಮರಲು వంట అంటు ఇంటి ఇప్పుడు ఉండు నుక్కులకు పోయా కాకుండా నట్టు చూడే అండ ఆడు పంపొచ్చు అవా ఉండు ಕಾರಣಗಳ ಬಾಗಿಲು ಪ್ರಶ್ನೆ ಬರచ్చు ಹೌದಾನೆ ಬಲ್ಲಿ అంటేజీ ఎక్కడ పండత నికులకు దన్నిన అగట్టైన వస్తువులు పూరాయితే ఉండు అంచా ముట్టు వచ్చి పని నికులు అప్పకుండా జ్ఞానం అగప్ప
ಒಂಜಿ ದಾದನ್ನ ವಿಷಯ ಪಣಿಯರ ಮರಟ ಒಟ್ಟು ಕಂಟೈನರ್ ದಿಂಬು ಇದು ಸೇರಲೆ ಅಂಚನೆ ಬಲ್ಪ ಅಂಡ ವಿಜಯ ಪೋಯಿ ಹೌದಾನೆ ಅಂಚ ಅಂಚ ದಾಳಿಜ್ಜಿ ಅಂಡ ಊರಿನ ಜನಕ್ಕೂ ಪಂಪೇರು ಒಂಚ ಪ್ರೇತ ಬಾಟ ಉಂಡು ಬಂದು ಅಂಟುಟ್ಟಿ ನಿಕ್ಕಿನ ಜಾಗೃತಿಗೋಸ್ಕರ ಪಣಂದಿಲ್ಲ ಜಾಗೃತಿ ಮನ್ಪಿಲ್ಲೆ ಅಂಚನೆ ನಿಕ್ಲಿಗೆ ಜನ ತೊಂದರೆ ಆನಂದ ಜಾಗದ ಸತ್ತಲೇನು ಏನಿಲ್ಲ ಬರ್ಪೆ ಸರಿ ದನಿ ಮಾತಲ ఇంక బుడితిలకనే ఉండు అండ యానిన్నిదిన ಬೇಲೆ ಒಂದಿಚ್ಚಿ ಆಯ್ನಾತ ಬೇಗ ಮುಗಿತದು ಹೋಗು ಪಡ್ದು ಪೂರ್ಣಿಯ दादन पुणे ಈ ಮೂಲು ಕನನ ಮಾರ ಈ ಎಂಚಿನ ಪಗೆಲಿ ಕನಗಟ್ಟ ಬಲ ಬೈ ಭರ್ಜರಿ ಭೋಜನ ಮಲ್ಲ ಬೇಲೆ ನಿಮಗಿನ್ಮೆ ದಾದೆ ಅವೇ ಒನಸ್ ಮಂತಿನ ಹಾಂ ಒನ ಸೆಟ್ ಎತ್ತನು ಒಂದು ಎಲ್ಲ ಕಲಿ ಕಲಿಯಾರ ಪಂತಾರತ ಅವು ಪಂತೆ ಪೂರ ಬಂತೆ ಬಲೆ ಬಲೆ ಬಿಡ್ಬೋ ಬಾಬಾ ಕೈ ಕಾರ್ ಬಚ್ಚುಲಿಯಾ ಬಚ್ಚನ್ ಮಾರ ಒಂಚೂರು ಹಂಚಿ ಒಮ್ಮೆ ಬಟ್ಟಿ ಜೆಪ್ಪಿಯ ಎಂಚಿನ ವ್ಯವಸ್ಥೆ ಮಾರೆ ಖಾಲಿ ಪಜೆ ಮಾತ ಕೊಡ್ತೀರು ಪೊಕದಾಲಿ ಇಂದುವೆ ಜಾಸ್ತಿ ನಮಕ್ ಎಲ್ಲ ತುಲ ಎಲ್ಲ ಎಡ್ಡೆ ಅರೇಂಜ್ಮೆಂಟ್ ಉಂಟು ತುಲ ಎಂಚಿನ ಎಡ್ಡೆನ ಇನ್ನೇನು ಜಸ್ಟ್ ನಮ್ಮಲೆ ನಡೆಗೆ ಇಂಚಿ ಬಲ್ಲ ಮಾರೆ ನಿನ್ನದ ಆದಾಯ ಕನ ಕೊಡ್ತೀನಿ ಯಾವ ಪಗೆಲ್ಡು ಪ್ಯಾನ್ ಇಜ್ಜಯ ಇಲ್ಲಡು ಪ್ಯಾನ್ ಉಂಡು ಅಂಡ ತಿರ್ಗ್ಯಾರ ಕೋಲ್ ಬೋರ್ಡ್ ಒಮ್ಮೆ ಇದಾದ ಮಾರೆ ಮಾರ್ಕದಾಯ ಜೆಪ್ಪಿ ಅವರ ಮುಲ್ ಕೈ ಕಾಲ್ ಬರೋ ಹೋಯ್ತೊಂದು ನುಮ್ಮೆನಾಯ್ತು ಪ್ಯಾನ್ ಬೋರ್ಡು ಅವು ಬೋರ್ಡು ಒಂದು ಬೋರ್ಡು ಬಂದು ಈದ್ ಬೇಗ ಜಪ್ಪರ್ಚಿ ಮಾರಾಯ ದಾದೆ ಜಪ್ಪೆರಂದು ಇಡಗೆ ಬತ್ತಿನ ಅನ್ನ ಬಂಜಿ ದಿಂಜಿಬೇಕು ಜಪ್ಪುನಿ ಈ ಜಪ್ಪು ಜಂಡ ತಿರುಗಿ ಆಡ ಬಾತೇರಿ ಎನ್ನಡ ಬಾತ ಓ ಸಂತು ದಾದೆ ಲಕ್ಕೆ ಎಂಚಿನ ನಿನ್ನ ಚೆಕ್ ಒಂಜಿ ಕೇಂದ್ರ ಎತ್ತಿಂಡಿಯಾ ಎಂಚಿನ ಗೇನು ನಿನ್ನ ಎಕ್ಕಡವ್ರಿಗೆ ತಿಕ್ಕಿಯತ್ತೆ ಸಾದಿದು ಊರ್ದ ಪುದರ್ ಬನ್ನಾಗ ಬಲ್ತೆ ಅತ್ತ ಮಾರ್ರೆ ದಾಯ ಅಂಚ ಬಲ್ತಿನ ಅಂದತ್ತ ಹಾ ಅವ ಏಕಡೆ ಬಲ್ತೆ ಹಾ, ಬೊಕದಾದ. ಗೊತ್ತಾಯ್ತಿಯ ಬಲ ಪೋಯ್ ಬಲ ಕೇಂದ್ರ ಇತ್ತಿ ದೂರ ಕತ್ತಲಿಗು ಬಂಜರ ಉಂಡು ಜೊಪ್ಪುನ ಉಡ್ದು ಉಂಡು ಕಿರಿಕಿರಿ ಮಂತದ್ದು ಲೇ ಐನ್ ಬೋಂಡ್ ಎಲ್ಲ ತಾಂಬಳ ಪ್ರಶ್ನೆ ಹಿಡ್ಕೇನ್ಗ ಇತ್ತ ಜೊಪ್ಪಿ ಆಯ್ ಜತ್ತಿದು ವಾಲೋ ಕಡುಲ್ಲೇನ ಮಾರ್ರೆ ನಮ್ಮ ನನಲ್ಲ ಮೂಲೇ ಇಲ್ಲ
ನಿದ್ರೆ ಎಲ್ಲ ಬರ್ಪೂಜಿ ಮಾರೆ ನೆಟ್ವರ್ಕ್ಲ ಇಜ್ಜತ್ತ ಶಿವ ಒಂಜಿ ಕೇಂದ್ರ ತಿಂದಿಯಾ ಗಾದಯ ನಿನ್ನ ಅತ್ತಿಯ ಎಕಡೆ ಅವ್ಯ ಸಾದಿ ಬಂದು ಎಂಚ ಗೊತ್ತಾಂಡಿಯ ನಿಕ್ಕೆ ಎಂದು ಎಲ್ಲ ಕಾಂಡೆ ತಾಮೂಲ್ ಬಸ್ ಕೇನು ಅತ್ತ ಆಡೇನ ಕೇನು ಇತ್ತವನ್ ಪಂಜಪ್ ಪೃಥ್ವಿ ಪೃಥ್ವಿ ಲಕ್ ದಾದನ ಶಬ್ದ ಒಂದನ್ನು ಬಳಸುದರ್ಕ ಯಾ ದುಮ್ಮೋ ಪೈ ಬಲ ಇನ್ನದ ಶಬ್ದ ಕೇಳು ದಾದಲೊಪ್ಪಂದು ಪೈ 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 ಹೌದಾನೆ ಚಿಲ್ಕಬಾರ್ದೇನೆ ಅಕ್ಕುಲು ಇಜ್ಜೇರದಾನೆ ಎಂಕದಾನೆ ಯಾನು ಬುತ್ತಿದೀತು ಪಾಪ ಎಂಚಿನ ಕತ್ತಲ ಇಲ್ಲ ಮಾರ ಮಕ್ಕಳಿಗೆ ಲೈಟ್ ಮಾಡ್ಯಾರಲ್ಲ ಸಣ್ಣ ಎಂಕದಾನೆ ಯಾನು ಬುತ್ತಿದ್ದು ಪಾಪ ದುದಾದ ಮಾರ ಕೆಂಪು ಉಂಟು ನೆತ್ತೇರು ದುದಾದ ತಿರ್ತುಪುರ ಬೂರ್ದು ಅಮ್ಮ ದಾದಿ ದಾದಂಡಿಯಾ ಶಿವ ಇನ್ನು ಪುರ ದಾದ ನೆತ್ತರಿಯ ಶಿವ ಸಂತು ದಾದ ಅನ್ಪುಣಿತೆ ನಮ್ಮ ವೈಕಲ್ ನಿನ್ನ ಮಾಬಲ್ಲ ಪಂದು ಹುಡ್ಕ ದನಿ ಓಲೇರಿಂದ ಹೆಂಗೆ ಗೊತ್ತುಂಡು ಯಾನಾರ್ಡ ಪಂದು ಪಾಪ ನಿಕುಲು ಕಟ್ಟದಾಡ ಬಲೆ ಕೋಡೆಂಕ್ಲು ಒಟ್ಟಿಗಿತ್ತನ್ನ ಅಂಡ ಇನಿ ಕಾಂಡೆ ತುನಾಗ ಇನ್ ಚಾತೆ ಆಯೆ ಫುಲ್ಲು ನರ್ವಸ್ ಆತೆ ಮಂಡೆಗೆ ಪುರ ತಾಗದುಂಡು ಎಂತಿನ ಆತನಂದು ಗೊತ್ತಾವಂದಿಜ್ಜನ್ನ ಈರೇ ತೂಡ ಇನ್ನು ಅಲ್ಪ ಕುಲ್ಲಲೆ
ದಾದಾ ನಿಕ್ಕೆ ಕಣು ಓಲು ಮಾರೆ ಸೌಂಡ್ ಕೇಳಿ ಅವಳು ರಿತ್ತಲಾಗ ತೋಚಲು ಲೇ ಓ ಅಣ್ಣ ಬೈಕ್ ಸೌಂಡ್ ಕೇಳಿ ಲೇ ದಾದಂಡಿ ಗಾಡಿ ಸ್ಟಾರ್ಟ್ ಆಗುಜಿ ಮೂರೊಂದು ಆಟ ಇತ್ತು ಆಟ ಹೋದತ್ತಿ ಗಾಡಿ ಸ್ಟಾರ್ಟ್ ಆಗುಜಿ ಈ ಕತ್ತಲಗಿರಿಗೆ ಆಟ ಬೋಡಿ ತು ಗಿಡ ಕೊರ್ಲೆ ಅಂತ ಓಡ ಸೂಪರೇ स्टार्ट अंडावे स्टार्ट अंड नाना बोले अवे पीछे ना कत्तर अण्णा ओन अण्णा ಮೂಡಿತಾನೆ ಗಾಡಿ ಉಂಟು ಇದಾದ ಪುಣಿಯ ಈ ಕತ್ತಲೆಗೆ ಜಾಗ ಸಮಯ ಪೊಯ್ ಮುಲ್ತು ಪೊಯ್ ಜಾಗ ಸಮಯ ಅವಲ ಸಮಯ ಮುಲ್ಲು ಪೋಯ್ ಮುಲ್ತಿರ್ದ ಬೇಗ ಪೊಯ್ ಲೆತ್ತ ಮೊಲೆ ಬೇಗ ನೆತ್ತಿರ್ಪುರ ಆತಿಂಡಿಯ ಪೊಯ್ ಇಲ್ಲ ಪೊಯ್ ಬೇಗ ಅದಕ್ಕೆ ಗೊತ್ತಾನೆ ಯಾನು ಮುಲ್ಲೆಂದ ಈಯತೆಯಲ್ಲಿ ಎತ್ತೀನಿ ಬೊಕ್ಕ ಈ ಕತ್ತಲಿಗೆ ಓಡನಿಕ್ ಬಾ ಬಲಯ ಹೌದೇ ಉಂಟು ಇಲ್ಲೇ ಬಲ ಒಂದೇ ನಿದ್ವರ್ಪ ಬೇಗಲ್ಲ ತೋಜಿ ಕತ್ತಲೆ ಉಂಡು ಈತು ಪೋಡಿಗಿತ್ತಿನಯೇ ಈ ಕತ್ತಲೆಗ ಗೊತ್ತು ಜನ ಸಾದಿಗೆ ಎಂಚ ಬರುತ್ತೆ ಪೃಥ್ವಿ ಅಂಚನ ಬಿದೆ ಅಂದು ಮಾಬಾಲೆರೆ ಈರ್ ಪನ್ ಲೆಕ್ಕನೆ ಊರ್ದಕ್ಲು ಬಣ್ಣ ಸತ್ಯ ಈ ಜಾಗಡ್ ಕುಲೆ ತೂಪಾದ್ರೆ ಉಂಡು ಕೋಡೆ ರಾತ್ರಿ ಆ ಬೈಕ್ದಾಯನ ರೂಪಾಡು ಕುಲೆ ಬತ್ತದ ಹೆಂಗೆ ತೊಂದರೆಗೊಂಡು ದಾದನ ಯಾನ್ ಬದುಕದು ಬತ್ತೆ ಆಂಡ ಅಲ್ತಿರ್ದು ಪಿರಾ ಹಿಮೇನ ರೂಪಾಡು ಬತ್ತೆ ಹೆಂಗೆ ತೊಂದರೆ ಕೊರಡು ಯಾನ ಹಿಮೇನ ದಾದಯ ಈ ನಿನ್ನ ಅನುಭವ ಬತ್ತಿನ ದುಷ್ಟಶಕ್ತಿದ ಬಗ್ಗೆ ಮಾತ್ರ ಪಡೋದಿಲ್ಲ ಆಂಡ ನಿನನು ಕಾತಿನ ಶಕ್ತಿದ ಬಗ್ಗೆ ನಿಕ್ ನನಲಾ ಗೋಚರ ಆತಿಜಿ ಶಕ್ತಿಯ ಓ ಶಕ್ತಿ ಆ ಶಕ್ತಿ ಬೇತೆ ಓವುಲಾತ್ ಈ ಜಾಗದ ಸತ್ಯಲು
ಇತ್ತೆ ನಿಕ್ಕು ಯಾನು ಅರ್ಥಾಪಿಲಕ ಪನ್ಪೆಕೇನ್ ಯಾನು ಪಣ್ಣಿನ ಪಾತೆರ ದಾಂಟದು ಈ ಬಾಕಿಲ್ ದೊಪ್ಪುನಾಗ ನಿಕ್ಕಲ್ಪ ಸೂಚನೆ ಬತ್ತುಪ್ಪಡತ್ತ ಬೆತ್ತದ ಗಂಟೆ ಶಬ್ದಕ್ಕೆ ಅವು ಪೆತ್ತದ ಗಂಟೆ ಶಬ್ದ ಅವು ಗಗ್ಗರದ ಸೂಚನೆ. ಈ ಗಂಡಾಂತರಡು ಬೂರ್ದು ಬನ್ನಗ ತೆರಿದೋ ತೆರಿಯಂದೆ ನಿನ್ನ ಬಾಯಿಡು ಸತ್ಯಲೆನ ಪುದರ್ ಬನ್ನಗ ನಿನ್ನ ಕೈ ಪತ್ತದು ನಿನ್ನ ಸಾದಿಗೆ ಬಲ್ಪಾದು ನಿನ್ನನ್ನು ಇಲ್ಲಡೆ ಮುಟ್ಟಾಯಿನ ಶಕ್ತಿಲೇ ಈ ಜಾಗದ ಸತ್ಯ. ಯಾನು ನಂಬಿಕಿದ್ದೇನೆ ಹತ್ತು ಮಹಾಬಲ ಎನ್ನ ಜೀವನ ನಡತಿನ ಕೆಲವು ಪರಿಸ್ಥಿತಿ ಹಿಡ್ದಾವರ ಯಾನಿತ್ತೆ ಓಲ ನಮ್ಮನ ಪರಿಸ್ಥಿತಿ ಇದ್ಯಾ ಆಂಡಲ ನನ್ನಲ್ಲ ಕೆಲವು ಗೊಂದಲ ನಡುಂಡು. ನಿನ್ನ ಜೀವನಡು ದಾದ ನಡತಿನ ಐತ ವಿಮರ್ಶೆ ಇತ್ತ ಬಡ್ಚಿ ಆಂಡ ಎನ್ನ ಅನುಭವದ ಒಂಜಿ ಪಾತೆರ ಪನ್ಪೆ ಕೇನ್ ಈ ನಿನ್ನ ಜೀವನಡು ಕಾಸು ಕಳೆಯಂಡ ಅವು ದಾಲ ಕಳೆಯೋನ್ ಲೆಕ್ಕ ಆತ್ತು. ಆರೋಗ್ಯ ಕಳೆಯಂಡ ಅದನ ಒಂಜಿ ಕಳೆಯೋನ್ ಲೆಕ್ಕ ಆಂಡ ಈ ನಂಬಿಕೆನೇ ಕಳೆಯೊಂಡ ಸರ್ವಸ್ವನೇ ಕಳೆಯಲಕ್ಕ. ನಮ್ಮ ಮಾತ ಕಷ್ಟೊಳಗ್ಲ ಒಂಜೇ ಪರಿಹಾರ ಅವೇ ಎಡ್ಡೆ ಮನಸ್ಸುಡು ಭಯಭಕ್ತಿದೀದು ನಂಬಿಕೆಡು ಮಂತಿನ ಪ್ರಾರ್ಥನೆ ಅವೇ ನಮ್ಮನ್ನು ಕೈಪತ್ತು ನಡಪಾಂಡು. ಬಾಲೆ ಆ ಮೊಬೈಲ್ ಪತ್ತನ್ ಬಲ ಇಂದ ನಿನ್ನ ಮೊಬೈಲ್. ಪನ್ಲೆ ಹಾಂ ಹಾಂ ಹೌ ಇತ್ತೇನೆ ಬರ್ಪೇನೆ ಅಂದು ಮಾಬಲೆ ದಾದಾ ನೀರು ಬಣ್ಣ ಸತ್ಯ ಕೊಡೆ ಇಂದುವೆ ಜಾಗಡೆ ಅನ್ಬಿಡ್ತೀನಿ ಇಂದುವೆ ಎನ್ನ ಸತ್ಯಲೆ ನನ್ನ ಕಾತೀನಿ ಎನ್ನ ಕಷ್ಟನಿಗೆ ಮುಗಿನಿ ಪರಿಹಾರ ಮಾವಲೆ ಎಂಕ ಆಶೀರ್ವಾದ ಮಾಡ್ತೀನಿ ಎಂಕತ್ತು ಆ ಸತ್ಯಲೆ ಗಡ್ಡಬಹುದು. ಅಂಚ ನೆನಪಿದಾಡುವೆ ಜಗತ್ತಿಡು ಮಾತಲ ಕಾಲ್ಪನಿಕ ಅಂಡ ನಂಬಿಕೆ ಒಂಜೇ ಶಾಶ್ವತ. ಸರಿ ಓದುವಲ್ಲ ಧೈರ್ಯಂಪಡೆ ಅಂಚ ನಮ್ಮ ಪಿದರ್ಗತ್ತೆ ಸಂತಾನ ನಿಖಿಲ್ ಪಿದರ್ಲಿ ಯಾನು ಬೈದಿನ ಉದ್ದೇಶ ಆತೀಚ್ ಅದಕ್ಕೋಸ್ಕರ ಯಾನ್ ನಿಖಿಲ್ ಸುದೆ ಮುಟ್ಟ ಬಿಡ್ಪೆ ಅಂಚ ನಮ್ಮ ಪಿದರ್ಗತ್ತ ನಮ್ಮ ಬಿದ್ದಾಡು ಅವು ಬರ್ಪೇನೆ ಅವಾಗ ನಿಂಗೆ ಬಿದ್ದಾಡುವ. ಸರಿ ಅವು ಓದುವಲ್ಲೆ ದೇವರಡ್ಡಂಪಡೆ ಯಾನ್ ಮಕ್ಳಿನ ಬುಡ್ದು ಬರ್ಪೆ. ಅಣ್ಣ ಸಮಸ್ಯೆ ಮಾತ ಪರಿಹಾರ ಆತಂಡತಿ ನನದಾನೆ ಮಂಡ್ಯ ವೆಚ್ಚ ಮಂತೊಂದುಲ್ಲರು ತೂಪಿನ ಕಣ್ಣುಗೂ ಸಮಸ್ಯೆ ಪರಿಹಾರ ಅಂಡಲ ನಿಜವಾಗಿನ ಸಮಸ್ಯೆ ಶುರುವಾಪಿನಿ ನನ ಆಯೇ ಗೊಬ್ಬು ಗೊಬ್ಬರ ಶುರುಮಂತೆ ಈ ಗೊಬ್ಬು ಓಡು ಎತ್ತುನ ಬಂದು ಆ ಸಟ್ಕೆಳಗೆ ಕೊಟ್ಟು ಜೋಕುಲು ಗೊಬ್ಬಡು ಬಂದು ಪುಂಡ ಇಂಚಲ ಗಾಡ ಕಟ್ಟುವರ ಯಾನೊರಿ ಮೂಲು ಉಲ್ಲೆ ಪನ್ಪು ನನ್ನ ಮರತ್ತಾರ ಉಲ್ಲೆ ಬರೊಂದುಲ್ಲೆ